ಪೂತದಯ್ಯತ ಮಗ ಅತ್ತೆ ಮುಖ್ಯ ಬುಟ್ಟಿನ ಬೂಂದಾಪುನ ಆಪುಜ ಅಪ್ಪಾಜಿ ಎಂಕು ಗೊತ್ತಜ್ಜಿ ಕತ್ತಲೆ ಬೇಲೆ ಉಂಡು ಅಂದು ಬೇಲಿ ಮಾಡ್ತೀನಿ ಐಕೆ ಐಕೆ ಇದೇ ಪೈರೆ ಬಲ್ಲಿ ಬಲ್ಲಿಂದು ಇರಿಗಿತೆ ಗೊತ್ತಾಪುಜಿ ಅಂಗಡಿ ತಗೊಡವುಡು ಇತ್ತೆ ಆಪು ಇತ್ತೆ ಬೂರು ಬೇಲಿನ ದಾಂಟು ನಾಂದು ದಾಂಟು ಈತಟ ದಾಂಟದಜಿ ದಾಂಟು ದಾಂಟಂದಪ್ಪಾಜಿ ದಾಗಿ I ನರ್ತಿನಾಗಲೇ ಎಂಕಲೆತ್ತ ಎಟ್ಟನ ಇಲ್ಲದ ದುಂಡು ಮಲ್ಲಿಗೆ ದಪು ಅಂಚಾಗ ದಾಂಟ್ರೆ ಬಲ್ಲಿ ದಾಂಟಂದು ಧೈರ್ಯ ನಡ್ತೀನಿ ಅತ್ತೆ ಇತ್ತೆ ದಾಂಟ ನನ್ನ ಆ ಸಾವಿಗೆ ಸಾರದನ ಆಮೆ ಕಿಮಿ ಕಾಮೆ ಕಿಮಿಗೆ ಪೋ ಒಂದು ಬರೋದಿಲ್ಲ ಅಂದಪ್ಪ ಅತ್ತೆ ಐತಿತ್ತೆ ಪೂವ ಅರಳು ಉಂಟುನಾಗ ಆಯ್ತ ಕಮ್ಮೆನಾಗಿ ಏರುಳ್ಳ ಕೈ ಪಾಂಡ ಓ ಅತ್ತ ಪಂಜಾನ್ ಗೊತ್ತಿರ ಪಕ್ಕ ಓ ಶೆಟ್ರ ಇಲ್ಲದ ಮಲ್ಲಿಗಿನ ಪೂವಂದ ತೂಪು ಜೇರಿ ಅವೇನು ಕೊಯ್ದು ಕೂಡ ಬೇರೆ ಅದಕ್ಕೆ ಬೇಲಿ ದಾಂಟಂದು ನಡ್ತೀನಿ ಮಗ ಅಂದೆ ದಾಂಟಂದ ದಾದ ನಾವು ಊರು ಕೊಯ್ಪುನೇಟೆ ನಾನು ಈತಟ ದಾಂಟದಜಿ ದಾಂಟಿಂದ ಏರಾಡ್ಲ ಸಾಧ್ಯ ಬರಿಕೆ ಬೋಪುನಾಗ್ಲೆಗೆ ಕಾರ್ದಡಿಗೆ ಬೂರ್ದು ಲಗಾಡಿ ಆವು ಲಗಾಡಿ ಆವು ಇತ್ತೆ ಇಟ್ಕೊಳ್ಳ ಲಗಡಿ ಆರೆ ಬಲ್ಲಿ ಪಟ್ಟಿನಗೋಸ್ಕರವಾದ ಹೈಕೊಂಜಿ ಆಧಾರ ಕೊರಡೆಂಚ ಆಧಾರ ಬೋರ್ಡ್ ಮಗ ಆಧಾರ ಇತ್ತೆ ಇತ್ತೆ ಅಂದ್ರೆ ಊದ ಇಲ್ಲ ಮಿಸ್ ಹೋಗಿ ಆಧಾರ ಕೊರ್ಕ ಆಧಾರ ಕೊರ್ಕ ದಾನೆ ತಮಾಸರ ದಾನೆ ಅವತ ಬೇಲಿದಾನ ಬೋತನ ಮಾತ್ರ ಅಯ್ಯತ್ತ ಬನ್ನ ದಾಂಟದ ಚಿತ್ತ ಆಧಾರ ಮಲ್ಪುಗ ಒಂಜಿ ಕಂಬ ಹೊಣತದ ಕೊರ್ನ ನಿಂಚ ಉಂಟು ಅಲ್ಲಿ ಆ ಕಂಬ ಕೊರಡ ದಾನೆ ಹೋಗು ಐಕೆ ಸುಂದೊಂದು ಅವು ನಮ್ಮ ಇಲ್ಲಗೆ ವಾಲಂದ ಅಂದತ್ತೆ ಆತಟ್ಟಪ್ಪಾಜಿ ನೀವು ಅವು ತುಲೆ ಎನ್ನ ಮನಸ್ಸಿನ ತೃಪ್ತಿಗೋಸ್ಕರವಾದ ಇಲ್ಲದ ಬಿತ್ತಲ್ ತುಲೆ ವ್ಯವಸ್ಥೆ ಮಾಡ್ತು ಕೊಡ್ತಾರೆ ಅಂದು ಈ ಓಲ್ಲ ಪಾರವಲ್ಲಿ ಅತ್ತೆ ನೆಮ್ಮದಿ ಕೊಡು ಅಂದೆ ಅಂದ ಇದು ಅಲ್ಪ ಕಿದ್ದು ಅತ್ತೆ ಅಪ್ಪಾಜಿ ಆ ಕಿತ್ತೊಂದು ಅವಸ್ಥೆ ತೂಲಿ ನೀರು ನೀರು ನಿಲ್ಕೆ ಉಂಡು ಹಣೈಕಜಿ ಅಂಶ ಉಂಡು ತೂಲಿಗೆ ಒಂಜಿ ಒಂಜಿ ಅಂದು ಒಂಜಿ ಒಂಜೇ ಕಂತು ಪಾಡ್ತಾನೆ ಅವು ಪಂಡ ತಿದ್ದಜಿ ಅಂತ ಒಂಜಿ ಉಂಡು ಕಿಡ್ನಿ ಇರ್ತು ಕಾಣ್ತೀನಿ ಅಂದು ಇತ್ತ ಅವಳ ಮಲ್ಲಾತನಂದು ಅಂದ ಅಂದಪ್ಪಾಜಿ ಅಪ್ಪಾಜಿ ಅವು ಯಾರು ತೂಪಿನಿ ಖಾಂಡನಾಗ ನಿಂದು ಒಂದೇ ಪುಣಾಮಿ ಕಿಮಿಗೆ ಪೋ ಒಂದೇ ಒಂಜತ ಅಂಚಿ ಇಂಚಿ ಪೋಪುಂಡು ಈ ಪುರ್ತು ಕಂತೊಂದು ಕಂತೊಂದು ಬನ್ನಗೊಂಡತ್ತೆ ಆ ಅಂಶ ಉಂಡತ್ತೆ ಮಿತ್ತು ಬತ್ತದ್ದು ಪುಲಿಪುಣ್ಣ ಅಂಡ ನಿಂದ ಪುಲಿತೋದುಲ್ಲ ಹೆಂಗ್ ಗೊತ್ತಾಗ್ಬಿಡೈತ ಬೇನೆ ಐಕ್ಲ ಮೂಕ ಪ್ರಾಣಿಲ್ಲ ಅಂದ್. ಐಕ್ಲೆ ಗೊತ್ತಾಗ ನಮ್ಮ ಅರ್ಥ ಮಲ್ತೋನು ಕೈ ಕಲ್ಲು ಎತ್ತನಲ್ಲ ಬರ್ಪಿನಿ ಜಪ್ಪಾಜಿ ಬರ್ಪುಜ ಹಾ ಅಪ್ಪಗೇನು ಅಂದಾಜಿ ಬಂತೆ ಆತ ಮಲ್ಲಕ್ಕೆ ದುಡ್ಡು ಅವು ಒಂದೇ ಒಂಜಿ ಅಂಶ ಇತ್ತನ್ನಾಂಡ ಐತ ಬೇನೆ ಬೇಜಾರು ಏಡ ಪಂಪಿನಿ ಉಲ್ಲ ಪಾತೆರಲ್ಲ ಆಪುಜಿ ಅತ್ತೆ ಅಂಡಲ ಪಾತೆರೊಂದುಲ್ಲ ಐಕ್ ಪಾತೆರ ಅಂದಂದೆ ಐಕೊಂಜಿ ಉಪಾಯ ಮಂತೆ ದಾದ ಮಲ್ಪುಗಂದು ಅನ್ಪುಣೆ ಅಪ್ಪಾಜಿ ಆ ಒಂಜಿ ಒಪ್ಪೆರೆ ಬಲ್ಲಿ ಆತ ಮಲ್ಲಕ್ಕೆ ದುಡ್ಡು ಐಕ್ ನನೊಂಜಿ ಜೊತೆ ಇತ್ತನ್ನಾಂಡ ಏತೊಂಜಿ ಪೊರ್ಲು ಅಂಶ ಅಂದ ಅವು ಪೊಣ್ಣತ್ತ ಒಂಜಿ ಉಪ್ಪುಣ ಐಕ್ ಅಂಚಿಂಚಿ ಬಾರ ಬೇಜಾರಾಪುಂಡು ಬುಕ್ಕೊಂಜಿ ಇತ್ತನ್ನಾನ ಇಡೀ ಎರಡು ಮೂಜಿಗೆ ಪೂರ ತಿರ್ಗೋದು ಆತ ಕಿಡಿಗೆ ಹೆಸರಾಗ್ಬಿಟ್ಟು ಒಂದಕ್ಕೆ ರೆಡ್ಡು ರೆಡ್ಡಕ್ಕೆ ಮೂಜಿ ಬುಕ್ಕ ಯಾನ್ ಕೆದ್ವೆ ಬೇಜಾರಾಪುಂಡು ತಿಂದ ತಿನ್ನಿಲ್ಲ ಅಂಡ ಅಂಚ ತಿನ್ನಿ ಲಾಭನ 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 ಲಾಭ ಅಂಚಂದು ಆತ ದೇನ್ ಮತ್ತ ತೂಪಿನ ಬೊರ್ಚಿ ಬಂದು ಕುತ್ತಟ್ಟಕ್ಕೆ ಪೋಯ ಅಪ್ಪಾಜಿ ನಾನು ಕುತ್ತಟ್ಟ ಪೋದು ಮಿತ್ತು ತೂಪಿನಿ ರಾಮನಲ ಸೀತೆನ ರಡ್ಡು ಚಿತ್ರಪಟನೆ ಅಂತ ಮತ್ತೆ ಆ ರಾಮಗೆ ಏತಿಲ್ಲ ಪ್ರಾಯಣ ಮದುವೆ ಆಗ್ತೀನಿ ಆ ಪೊಣ್ಣಿಲ್ಲ ಸೀತೆ ಪೊಣ್ಣಿಲ್ಲ ಅವಳಿಗೆ ಪ್ರಾಯಣ ಆಗ್ತಿಚ್ಚಿ ಅಂದಂದ ಅವು ಅಪ್ಪಗಾಗಲೇ ಆವಡು ನಿತ್ತನ ಮಗ ಆತನೆ ಏತು ಬೇಗ ಆತಿದತ್ತೆ ಮಹಾರಾಜ ಆಯ್ನತ್ತೆ ಬೇಗ ಮದ್ದೆ ಬಂತೆ ಮೇಲೆ ಬಿಲ್ಲಿತ್ತನಂತ ಅಂಚ ತೆತ್ತೆ ತುಲೆ ಆತ ಬೇಗ ಮದ್ದೆ ಮಂತ ಬಿಡಿ ಆತೆ ತಪ್ಪಾಜಿ ವಿಷಯ ಗೊತ್ತಿಜ್ಜ ಗೊತ್ತಿಜ್ಜಿ ಪಣ ಇತ್ತ ಈಯತ್ತ ಮಗ ಪಣ್ಕೊಂಡು ಪೂರ ಅಂಚ ಈ ಪಣ ಯಾ ಇರೆ ಗೊತ್ತಿದೆ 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 ಈ ಪಣಡು ಇದೇನಾಡು ನಮ್ಮ ಎದುರ್ದಿಲ್ಲದ ಕಮಲಕ್ಕ ಅಂತೀರ ಎದುರ್ದಿಲ್ಲದ ಕಮಲಕ್ಕ ಇದ್ದೀರಾ ಓ ಅತ್ಯಂತ ಬಜಿ ಪ್ರಾಯಲಾತನ ಇದಕ್ಕೆ ಅವು ಅರೆ ಐದರ ಇಲ್ಲ ಅದೇ ಗೊತ್ತಾಗ್ಬಿಡಿ ಹೌದಲ್ಲ ಇವಾಗ ಆಧಾರತ ಅಂದ ಮಗಲು ಚಲಚ ಅಂದೆ ಅಂದ ಇನ್ನೊಟ್ಟಿಗೆ ಬುಳೆಯಿನಾಲು ಅಂದೆ ಹಾಲಿಗ ಏತು ಬೇಗ ಮದಿಮ ಏನು ಗೊತ್ತಿದೆ ಅಂದ ಅಂದಪ್ಪ ಹಾಲು ಬುಕ್ಕಂತೂ ಅಂಚೆ ಬಂದ್ಕುಣೆ ಹೆಚ್ಚಿಗೆ ಆಗ್ತದೆ ಹಾಲು ಬುಕ್ಕಲ್ಲಿ ಮದ್ವೆ ಅವಳು ಎಲ್ಲಿ ಬಿಟ್ಟಿದ್ದೆ ಬಂತಲ್ಲ ಬುಕ್ಕಿಜ ಅಂಚೆ ಆ ಪುಂಜೋಲು ಒಂಚೂರು ರಾಮಸರದ ಆತೆ ಆತ ಬೇಗ ಮದುವೆ ಆಯ್ತುಂಡತಿ ಅಪ್ಪಲಿಡ ಬೈತಲ್ಲ ಕಂಡ ಅನ್ಬಿದೆ ಬಾರಿ ಅಂಚತ್ತು ತಾನೆಂದು ತೂಪೆನೆ ಅಪ್ಪಜಿ ಗಜಮುಖದ ಮಗನಪ್ಪಗೆ ಹಾಲು ಬಟ್ಟೆಗೆ ಹಾಲು ತಂದ್ರು ಅಂಚತ್ತು ಬಂಜಿನಾಲ್ ಹಾಲು ಬಂಜಿ ಅಂಚಿನೇ ಏನು ಅಂದಿದ್ದ ಕಮಲಕ್ಕ ಬಂದಿನಾರ ಮಗಳ ನನ್ನ ಮಗಲ್ ಮಗಳ ಅವೇ ಹಾಲು ಬಂದಿನಾರ ಯಾರೋ ಚಲೋ ಕೊಡ್ತಾರೆ ಮಗಳ ಅಂದ ತುಲೆ ಇವತ್ತು ಬೇಗ ಇಡ್ಲಿ ಬ್ರ್ಯಾಂಡ್ ಮದ್ವೆ ಆಯ್ತು ಕೊಡ ಮಗ ಅಂದ ಅವ್ ತಾಯಿ ಗೊತ್ತುಂಡ ಕೆಲವು ದಾಗ್ಲಿ ಬೊಡ್ಚಿ ಬಂದ್ಬೇರು ಕೆಲವು ದಾಗ್ಲಿ ಈತ ಬೇಗ ಬೊಡ್ಚಿ ಬಂದ್ಬೇರು ಅವಳ ತಪ್ಪು ಪೊನ್ನಾಗ ಸರಿಯಾಯಿನ ಪ್ರಾಯ ಸರಿ ಆನಾಗ ಸರಿಯಾಯಿನ ಪ್ರಾಯ ಎಲ್ಲಿ ಪ್ರಾಯದೇ ಮದ್ವೆ ಆಯ್ತು ಕೊರಂಡ ಬುಕ್ಕದಾನ ಹಾಕುಡು ನಮ ಕೈ ತಂಗನಾಗ ಕೈ ಸಂಗ ಆದಾಗಲು ಉಂಟು ಅಲ್ಲಿ ಒಂದು ಮದುವೆ ಆಗ್ತದೆ ರಿಂಜ ಪ್ರಾಯ ಬುಕ್ಕ ಮದ್ವೆ ದಾದಾಪುರ ಮಗಿಲ ಬಜೆಟ್ ಅಮ್ಮೆಲ ಬಜೆಟ್ ಅಂಚಾರ ಬರೀ ಪ್ರಾಯ ನಮ್ಮ ಪುಗಿಲ್ ದಾತಿ ಎತ್ತರದು ಉಂಟೋಡು ಜೋಕುಲು ಅತ್ತೆ ನಮ್ಮನ್ನ ಕೈಕಾರ್ ಬತ್ತಿರು ನನಗೆ ಜೋಕುಲು ನಮ್ಮನ್ನ ರೊಟ್ಟೆ ಬತ್ತದಾವ ಅಂದ್ ಅನ್ನ ಇದು ಈ ಉದಾಹರಣೆ ಬಂದೆ ಸರಿ ಆಲೋಚನೆ ಮಲ್ಪುಲೆ ನಮ್ಮ ಮಲ್ಲಿಗೆದ ಬಳ್ಳಿ ಊರು ದಾಟದ ಬಪ್ಪುಡು ಕೊಂಚ ಅಂಶ I ಕೊಂಚ ಆಧಾರ ಮಲ್ಪುಡು ಅಂಶ ಕೊಂಚ ಜೊತೆ ಆವಡು ಆಮೇಲೆ ಜಲದಿಗೆ ಆಯ್ನತ್ತು ಬೇಗ ಮದುವೆ ಆಗ್ತದೆ ರಾಮೆ ಆವೇಗ ಮದುವೆ ಆಗ್ತದೆ ಎಂಚಿನ ಬೇತದಲ್ಲ ಉದಾಹರಣೆ ಉಂಟಾ ಇಂಚ ಆತೆ ಆತೆ ಬೇಗ ಮದುವೆ ಆತ ಅವು ಯಾರು ಹೇಳ್ತಾನೆ ಎಂಕ್ ಏತೋಡು ಸಾವು ಮಗ ಈಯನ್ನ ಅಪ್ಪೆತ್ ಈಯನ್ನ ಮಗಲವ ಗೊತ್ತಿತ್ತು ಈ ಒಂಜೊಂಜೆತ್ತ ಉದಾಹರಣೆ ಕೊರ್ನಾಗ ಯಾಂದಾನೆ ನಿಂದ ನಾನು ಇಡೀ ಪುರ ಈತ ಮಲ್ಲ ಬ್ಯಾರ ಮಲ್ಪ ಅಂಗಡಿ ಗೊತ್ತುಂಡ ಆತ ಬುದ್ಧಿವಂತಿಕೆ ಬ್ಯಾರ ಮಲ್ಪು ಗೊತ್ತುಂಡ ಮಲತ್ತ ಬಗ್ಗೆ ನೀ ಎದುರಿಗೆ ತೀನಕಾಯಿ ಓಡೆ ಬೋಪನೆ ನಾನು ಪೂರ ಮನ್ಪ ಗೊತ್ತನೆ ಗೊತ್ತಾಗ್ಬಿಡಿ ಈ ಬಳ್ಳಿದ ಉದಾಹರಣೆ ಕೊರಿಯ ಅಂದ కొంచెం ఆధారం ಆಧಾರ కొంచెం ಜೊತೆ ಆಡು ಬೇಗ ಮದುವೆ ಆಗ್ತದೆ ಈ ಪೆದ್ದುನೆತ್ತ ಮದಿಮೆದ ಬಲ್ಲಿದ ಮಾತ ಎಂಕ್ ದಾಲ ಗೊತ್ತು ಚಿನ್ನಿ ಪನ್ಪುಂಡು ಇಂಚಿನ ಪಂಟಿನ ಪಂಚಿ ಈ ಇಂಚಿನ ಪನಿ ನಿನ್ನ ಅಮ್ಮೆತ ಮಗ ಎಂಕ್ ಪೂರ ಈ ಅನುಭವ ಅದೇ ಆನೆ ಈ ಜಾಗಿಗೆ ಬಯಸಿ ದಾದೆ ಈ ಮಂಡೆ ಚಲ್ಪೊಡ್ತಿ ಈತೆತ್ತ ಉತ್ತರ ಯಾನ್ ಊರಿಗೆ ಬಂತ ಊರೋನೆ ಬಂತ ಲಿಖಿತ ಮದ್ಮ್ಯಾವಡೊಂದೆತ್ತ ಎಬೇ ಎಂಕೀತ್ಮಕ ಬಡ್ಚಪ್ಪ ಎಂಕಂದ ಜಾತನ ಕೆಲವು ಪೊಣ್ಣು ಜೋಕುಲಂಚನೆ ಎಂಕ ಈತ್ ಬೇಗ ಬಡ್ಚಪ್ಪ ಪಂಡ ಅರ್ಥ ಬೇಗ ಮಲ್ತದ ಕೂಡ್ಲೆ ಪೋಯ್ತು ಇಂದ ಈ ಪಂಡಿನ ಮಾತ ವಿಷಯ ಎಲ್ಲ ಎಂಕ ಅರ್ಥ ಆಡ ಗೊತ್ತಾಂಡ ಅರ್ಥ ಆಡೆ ಮುಜಿ ಕಡೆ ಪುದುಲಾ ತೂತೆ ಈ ನಿನ್ನ ಅಪ್ಪ ಇದ್ದ ಕಣ್ಣಿಗೆ ದಾದಾಳನ್ನ ಕಡಿಮೆ ಮಲ್ತೇನೆ ನಾನು ನಿನ್ನ ಮನಸ್ಸಿಗೂ ಬೋಡ ಹಾಕೊಂಡು ಬಂದ್ಬಿಟ್ಟು ಕೊಡ ಕೊರ್ತು ಕೊರ್ತು ಕಂತು ಕೊರ್ಪಾರೆ ಕೊರ್ತಿಯ ಮಗಳ ಜೋಕ್ಲಿಚ್ಚಿ ಬಂದು ಎಂಚಿನ ಮಾತ ಸೀರೆ ಎಂಚಿನ ಮಾತ ಬಂಗಾರ ಪಾಡುವ ಬಂದು ಪೂರ ಕಂತು ಕೊಡ್ತೇನೆ ದಯಗೊಂಡ ಎನ್ನ ಮಗಳಿಗೆ ಹೂಲ ಕೊರತೆ ಆರವಲ್ಲಿ ಇಲ್ಲಿ ನನ್ನ ಒಂಜಿ ಸಮಸ್ಯೆ ಅನ್ನತ್ತ ಹಾಕೊಂಡು ಮದುವೆ ನಾನು ನಾಡ್ರೆ ಹೋಗ್ತಿದ್ದ ಅಂತ ಕೋತೆ ನಿಕ್ಕ ಸರಿಯಾಗಿ ನಾನು ದಿಕ್ಕಿ ಪೂರ ಮಲ್ಲ ಮಟ್ಟದೇನು ಪತ್ತೊಂದು ಬತ್ತನ ಅಂದಾದ ಅಂದಪ್ಪ ಎನಲ್ಲ ಚೂರು ತೂವಡ್ ತೆಂಕಲ ಪ್ರಾಯ ಇದೆಯಾ ಅಂದ ತೆಂಕಲ ನಿಕ್ಕ ಮತ್ನಾಲ್ಕು ಆಸೆ ಉಂಟು ಇಡೀ ದಯಲ್ ಎತ್ತನ ಗೊತ್ತುಂಡ ಕೋಡೆ ಈ ಒಣಸು ಮಾಡಿ ಅತ್ತ ಅವರಿಯ ಅಂದಪ್ಪಾಜಿ ದಿಂಜ ಉಂಡೆ ಅನ್ಕೊಂಡೆ ಒಣಸು ಮಾಡ್ತೇನೆ ಅಂದಪ್ಪ ಏಕ್ ತಿಂಪಿನ ನಾನು ತಿನ್ನಂದೆ ಒಂಜೆ ಬೇಕತ್ತ ಗಂಜಿಪದ ಮಾತಾಡ ಒಂಜೆ ಲೆಕ್ಕ ದುಡ್ಡು ಉನ್ನಾಡೆ ಆಯ್ ಉಂಪುನೆ ಕಟ್ಟಿ ದಾಲ ದುಡ್ಡು ತೊನ್ನು ಕೊಡ್ತಿ ನಾನು ಫೋನ್ ಇದ್ದಾನೆ ಅಂಚತ್ತೆ ನಾಚಿಕೆ ಹೇಳಿ ಉನೇರ ನಾಚಿಕೆ ಆಗ್ತದೆ ಇದಕ್ಕೆ ಬಲಸರ ನಾಚಿಕೆ ಆಗ್ತದೆ ಅನ್ಪುಣೆಗೆ ನಾಚಿಕೆ ಏನತ್ತ ಪ್ರಶ್ನೆ ನಾಚಿಕೆ ಬೋಡು ಕೊಂಡು ಜೋಗಲೆಗೆ ನಾಚಿಕೆ ಬೋಡು ಅಂದು ಅವು ಮಾತ ಕಡೆಟ್ಲ ನಾಚಿಕೆ ಮಾಡ್ತೀನಿ ಅಲ್ಲಿ ಉರ್ಸಿ ಕೂಡ ಅವ್ವ ಅಂತ ಇತ್ತ ಈತನ ನಾಚಿಕೆ ಬುರ್ತಿ ಅತ್ತ ಬನ್ನಿ ಅಂತ ಬಂಡೆ ಈಡಕ ಏರೇಗ್ಲ ಗೊತ್ತಾತ ಚಿತ್ತ ವಿಷಯ ಅಂದು ಈತ ಬಲಸನಾಗ ತೂತಾನ ಅಂದನ್ ತೂತೆಪ್ಪ ಎಂಕಾಯ ಪೂರ್ಣುಲ್ಲೇನ ಎಂಕ್ ಪೂರ್ಣುಲ್ಲೆ ಬಂಡ ಎಂಕಾಯ ಐಕ್ ದಾದ ಆಳ್ಕೊಡ್ಬಂಡ ಐಕ್ ದಾದ ಆಳ್ಕೊಡ್ಬಂಡ ಈ ಎಂಕಾಯ ಲಕ್ಷಣ ತೋಚಿ ಲಕ್ಷಣ ಉಳ್ಳೆ ತಾಯಿ ಗೊತ್ತುಂಟು ಅಂಗಡಿಗೆ 4 ದಿನ ಕ್ರಮ 4 ದಿನೊಟ್ಟು ಎಂಕ್ ಏಪಲ ಬೇರೆ ಬಾರಿ ಕಡಿಮೆ ಈ 4 ದಿನೊಟ್ಟು ಕೊರೋನಾರ ಪುರುಸೊತ್ತಿತ್ತು ಸೀರೆ ಕಾಜಿ ಜಗಿತ್ತ ಮುಂಡದ ಪೂರ ಗುಣಪಿಣಿ ಬಲೆ ಕೆಕ್ಕಿಲ್ದ ಲಕ್ಷಣ ಲಕ್ಷಣ ಬೊಕ್ಕ ಲೆಕ್ಕಾಚಾರ ಯಾನ್ ಮಲ್ಪೊಂದೆ ಬೊಕ್ಕ ಊರ ಬರೆದಿದ್ದೆ ಹೊಂದ ಪೊರ್ಲು ಓಹೋ ಬುದ್ಧಿವಂತಿಕೆ ಉಂಡು ಪೊರ್ಲುಳ್ಳೆ ಲಕ್ಷಣ ಉಂಡು ಪೂರಾ ಬೇಲೆಲ್ಲ ಮಲ್ಪು ಯಾನ್ ಮಣಿ ಪಂದ ಪೋದು ಫುಲ್ ಯಾನು ಪತ್ತನಗಲೆ ಓಪಿನಗಲೆ ಎಲ್ಲ ಅಂಗಡಿ ಇತ್ತೆ ಸುಮಾರು ಸಮಯ ಹಂದ ಅಂಚ ಆನ ಗುಣನ್ ತೂದು ತೂದು ಒಣಸು ಪಾಟ್ನಾಗ ನಿನನೇ ಬಲ ಸರಿ ಕಡಪುಡ್ನಿ ಐಕ್ಯನಪ್ಪಾಜಿ ಅಂಚಾದ್ರೆ ನಿಕ್ ಆವು ನಾಂಡ ಎಲ್ಲನೇ ಪೆಪ್ಪರ್ ಬೇರೆ ಎಂಜಿನ ಪೆಪ್ಪರ್ ಬೇರೆ ಉರಿಪಾವೆ ಅಂದೆ ಹೋಲಾಗ ಹೋಲಾಗ ಎಲ್ಲೇನೆ ಉರಿಪಾವೆ ಎಲ್ಲೇನ ಆನಾಗ ಪೊನ್ನನ ಮಿತ್ತು ಪೊನ್ನಗ ಆನನ ಮಿತ್ತು ಮನಸಾವಡೆ ಪುಟ್ಟ ಅಂದಪ್ಪ ಎಂಕುಲು ನಿಗಂಟು ಮಲ್ತಿಲೆ ಕಾಪು ಬಂಡ ಬದ್ಮೆ ಸಂಸಾರ ಮಲ್ತಿನಕಲ ನಿಗಲು ಅಂದು ಐಕು ಕೊಟ್ಟದ್ದು ಯಾವ ಮಂಡ ಈ ಪೋಲ ಪೋಲ ಸೀರೆ ಪೂರ ತುತ್ತು ಅಂತಂತಂತಂದು ಪೂರ ಮಾಡು ಮಾಡೋಣ ಮಾಡೋಣ ಹೋದು ಕೊರೋನೆ ಪೊತ್ತು ದಾದ ಬತ್ತಿರು ಮನಸ್ಸಿಗೆ ಅಂದಾಪುನ ಲೆಕ್ಕ ಸರಿನ್ ತೋಜಿನ ಲೆಕ್ಕ ಪತ್ತೆ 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 ಇನ್ನಂಗೆ ಬರ್ಪುಣ ತುಲ ನಿಕ್ಕ ಆವು ನಾಂಡ ಅಂಡ ಎಲ್ಲೇನೆ ಮಾಂತೆರೆಗ್ಲೆ ಹೇಳಿಕೆ ಬರು ಎಂಕಾವಪ್ಪಾಜಿ ಎಂಕಾವು ನಿಕ್ಕಾವಂದೆ ಆಯಗಾಪುಣಕ್ಕೆ ಏನೇ ಗೊತ್ತು ಒಂದ ಒಂದ ಉಂಪುನೆ ತುಳ್ಳೆ ಇತ್ತೆ ಬೇತ ಉಳ್ಳೆ ಅಂತ ಆವಾಗ ಯಾರು ಒಲಿಸವ ಎಂಚಾಡಲ್ಲ ಮಗ ಎಂಚಾಡ ಒಲಿಸವ ಎನ್ನ ಮಗಳತ್ತ ಅಂತಪ್ಪ ಅಂಚ ಬಿಟ್ಟನಾಗ ಸ್ವಲ್ಪ ಕೊಟ್ಟಿಯದ ಜಾತೆ ಉಂಟು ಅಂತ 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 ಅಲ್ಲ ಉಂಡುದು ಬಚ್ಚಿರೋಳು ತಿಂತಾಳ ಪುಲೋಣ್ಲ ಅಂತ ಅದೇ ಹೋದು ಯಾನು ಉಂಟೊಂದೆ ಬಾಕಿಂದ ಪರಿಚಯ ಉಂಟೊಂದೆ ಉಂಟೊಲ್ಲೆ ಉಂಟೊಲ್ಲೆ ಉಂಟೊಂದೆ ಅವ ಅವ ಯಾನ್ ಅಂತ ಉಲಾಯ್ ಬರ್ಪುನ ಸಮ ಉದಯ ಬಣ್ಣದ ನಿಗಲ ರಡ್ಡು ಜನದ ವಿಷಯ ಅಂತ ಅಂದಪ್ಪ ಆಗದಲ್ಲ ಪಾನೋಡು ಅಂದ್ರೆ ಅಪ್ಪನ ಈರು ತಲ ಪಾನೋಡಿತ್ತು ಅಂದ್ರೆ ಅಪ್ಪನ ಕಾಪುಜಿ ಐಕು ಕೊಡದೆ ಕೇಗೋಲ ನಾನು ಇಚ್ಚಿಂದ ಉಡಲ್ಪ ಪಿತ ಇಪ್ಪುವೆ ಆವಪ್ಪ ದಯವಂಟ ಜಾಗೃತ ಕೊಡು ಅಂದಪ್ಪ ನೋಡ್ತಿ ಪೊಣ್ಣಾನ ಅಂದ ಆವ ಕೊಡದೆ ಜಾಗ್ರತೆ ಆವು ನನ್ನ కొంచెం ಸೂಚನೆ ಕೊಡು ಎನ್ನ ಪೆಟ್ಟಿಗೆ ಇತ್ತಿನ ದುಡ್ಡು ಬಂಗಾರ ಪೂರ ನಿಕ್ಕೆ ಜಾಗ್ರತೆ ಆನು ವೈದಿನಿ ಆನು ಇವತ್ತು ಪೊಣ್ಣು ಎನ್ನ ಮರ್ಯಾದೆ ಪುಚ್ಚಿ ಇಟ್ಟಪ್ಪಾಜಿ ಸೀರೆ ಬಾಡು ಅಬ್ಬಾ ಏನು ಸಂತೋಷ ಅಡಿಗೆ ರೋಗಿ ಬಯಸಿತ್ತು ಹಾಲು ವೈದ್ಯ ಹೇಳಿತ್ತು ಅಪ್ಪ ಸಮಾಧಾನ ಅಂಡಿ ಅಪ್ಪಾಜಿ ಮಣ್ಣಿನ ಪಾತ್ರೆ ತಾನೆ ಈ ತುತ್ತೈತೆ ಗೋಡಾಪಿನ ತುತ್ತೈತಾನೆ ಮಾತ್ರ ತುತ್ತ ನೋಡು ಆತೆ ಒಂದು ಹರಿವಾರಡು ಗಿಂಡು ನಿಲ್ಕೆ ಪೇರು ಪರಂದು ಬಚ್ಚನೆ ಬಚ್ಚೈ ಮಾತ ದೀವಂದು ಆನಡಿ ಬಚ್ಚೆ ಮನಸ್ಸು ಬಾಣಮಣದ ಮನಸ್ಸು